ಪಾತೆರೆಗಳ ಸ್ವಾಗತ. Like thank you. ಬಂದಿದ್ವಿ ಮೊನ್ನೆ ಬಂದಿದ್ವಿ ನಿಮ್ಮೂರಿಗೆ. ಅಣ್ಣನ ಕುಲೆ ಅಕ್ಕನ ಕುಲೆ ನಮಸ್ತೆ. ನಮಸ್ತೆ ಚಂದ್ರಾಜಕ್ಕ. ಚಂದ್ರಕ್ಕ. ಅವನಸಾಣೆ ದಾದಾ ಸ್ಪೆಷಲ್ ಇರೆಗ್ ಅಕ್ಕ ಜೆರ್ರಿ. ಹೌದಾ, ಬಾರಿ ಅಪರೂಪ. ಅಂದಂದ್ ಈರ್ ಬಾರಿ ಅಪರೂಪ. ಚಂದ್ರಾವತಿ ಅಕ್ಕ ಲೈಕ್ ಕೊರಿಯರ್. Okay, thank you. Voice ಕೇಳದ? Network problem. Network ಇಲ್ವಾ ಮಾರ್ರೆ, ವಾಯ್ಸ್ ಕೇಳ್ತಾ ಇಲ್ಲ. ಸ್ಪೆಷಲ್ ಇಜ್ಜಿ ಇಜ್ಜಿ ಇಜ್ಜ ಸ್ಪೆಷಲ್ ದಾಲ ಇಜ್ಜಿ ಇರೆಗ್. ಅದೇ ನಿಮ್ಮೂರಿಗೆ ಬಂದಿದ್ದೆ ಮೊನ್ನೆ ಶುಕ್ರವಾರ ಬಂದದ್ದು, ನಿನ್ನೆ ಬಂದ ಮಡಿಕೇರಿಗೆಲ್ಲ ಬಂದಿದ್ವಿ. ದೂರ ಪೋದಿತ್ತರ್ಕೇನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ಮಡಿಕೇರಿ ಮಡಿಕೇರಿ ಚಂದ್ರಾತಿ ಅಕ್ಕ. ಮಡಿಕೇರಿ. ಚಂದ್ರಾತಿ ಅಕ್ಕ, ಲೈವ್ ಕೊಡ ಬೇತೆ ಲೈವ್ ಕಮೆಂಟ್ ಪಾಡ್ದಿತ್ತಾರತ್ತೆ ಮಲ್ತಿತ್ತ ತಿಕ್ಕಿಜಾರ ಎಂಕ್ಲೆಗ್. ಏಪ ಬತ್ತೀನಿ ಮಡಿಕೇರಿ? ಕೋಡೆ ಕೋಡೆ. ಕೋಡೆ ಬತ್ತೀನಿ ಚಂದ್ರಾತಕ್ಕ. ಜೆರ್ರಿ ಬ್ರದರ್ ಇದ್ದೀರಾ? ತಿಕ್ಕಿಜ ಇರೆಗ್. ಚಂದ್ರಾತಿ ಅಕ್ಕ ಕೇಳು. ದಾನೆ ಏರ್ಲ ಇಜ್ಜೆರ್? ಅಂಚ ಏರ್ಲ ಇಜ್ಜೆರ್, ನನ ಬರೋಡಾತೆ ನಾನ್ ಎಂಕುಲ್ಲ ಇತ್ತೆ ಬತ್ತೀನಿ. ನಿಮಿಷ 5 ನಿಮಿಷ. ಅಂಚ ಏರ್ಲ ಇಜ್ಜೆರ್. ಬಾಬಾ ನನ ಬರೋಡು ಚಂದ್ರಾತಿ ಅಕ್ಕ. ಬಾಬಾ ನನ ಬರಡಿ. ಕೋಡೆ ಬೈದೇರಿ ನೀಲ ಬರುವೇರು. ಕೋಡೆ ಬೈದೇರಿ ಇರೇನ್ ಪೂರ ಕೇಂಡೆ ಇರಿಜ್ಜಾಂಡತ್ತ ಕೋಡೆ. ನಾಲ್ ಜನ ಐಡುಡುಲ್ಲಾರತ್ತೆ. ಏರವು ಏರವು. ಅಕ್ಕ ಕೆಬಿಗುರುದುಲ್ಲೇರ್ ದಾದ ಪಾತೆರುವೆರ್. ಎಲ್ಲೆ ಲೈವ್ ಸಪೋರ್ಟ್ ಮಲ್ಪುಲೆ ಪಾತೆರ್ರೆ ಬಲೆ ಬಲೆ. ಕೇನುಜಿ, ಚೂರು ಚೂರು ಕೇನುಂಡು ಅಂದೆ. ಓ. ಚೂರು ಬತ್. ಚೂರು ಚೂರು ಕೇನುಂಡು, ನೆಟ್ವರ್ಕ್ ಇಜ್ಜಾಂದ್. ಏಳು ಜನ ಉಲ್ಲೆರ್, ಏಳು ಜನ ಐಡುಡು. ಏಳು ಮಂದಿ ಇದ್ದೀರಾ? ಯಾರಿದ್ದೀರಾ? ಬತ್ತೆರ್ ಪೋಯೆರ್ ಅಕ್ಲ್ ಏಳ್ ಜನಲ. ನೆಟ್ವರ್ಕಿನ ಸಮಸ್ಯೆ. ಬತ್ತೆರಾ ಲೈವ್ ವನಸಾಂಡ್ ದಾದಲ ರಕ್ಷಿತ. ಕೋಡೆ ಒವೆಟ್ ಎನನ್ ತೂಯಿನಿ ಇರ್ ಒಯ್ಕ ಕಮೆಂಟ್ ಪಾಡ್ದಿತ್ತೆರತ್ತೆ ದುಂಬುದ ಲೈವ್ಗು, ಐಟ್ ತೂಯಿನಿ ಇರೆನ್. ಚಂದ್ರತೆಕ್ಕ ದುಂಬುದ ಲೈವ್ ಕಮೆಂಟ್ ಪಾಡ್ದಿತ್ತೆರತ್ತೆ, ಐಟ್ ತೂಯಿನಿ. ರಕ್ಷಿತಕ್ಕನ ವನಸಾಂಡೆ ದಾದಾ ಸ್ಪೆಷಲ್? ಐನ್ ಜನ ಐಡುಡುಲ್ಲರತ್ತ, ಪಾತೆರ್ಲೆ ಬೇಗ ಬೇಗ. ವನಸ್ ಆಂಡ್ ಪನೊಂದುಲ್ಲೆರ್. ರಕ್ಷಿತಕ್ಕ, ದಾದಾ ಸ್ಪೆಷಲ್? ವೆಜ್ಜಾ? ಇನಿ ವೆಜ್ಜಾ ಇರೆಗ್? ವೆಜ್ ಮಲ್ತಿಜಾರ? ನಿಕ್ಲೆಗ್ ದಾದೆ ಕೇನೊಂದುಲ್ಲೆರ್. ಎಂಕ್ಲೆಗ್ ದಾದಾ? ಎಂಕ್ಲೆಗ್ಲ ವೆಜ್. ಎಂಕ್ಲೆಗ್ಲ ವೆಜ್ ರಕ್ಷಿತಕ್ಕ, ವೆಜ್. ಹಾ ಪಂಡೇರ್ ಹಾ. ಬೊಕ್ಕ ವಿಶೇಷ ಪೂರ ದಾಲೆಜ್ಜಿ, ಪೂರ ನಿಕಲ್ನನೆ ರಕ್ಷಿತಕ್ಕ, ಪೂರ ಈರ್ನನೆ ವಿಶೇಷ. ಎಂಕಲೆನ ಜೋಕ್ಲೆನ ದಾಲೆಜ್ಜಿ ಅವೆ. ಈರ್ನ ದಾನೆ ವೀಡಿಯೋಡು ಪೇಸ್ ತೋಜಪಾವುಜರ್, ನಾಚಿಕೆ ಆಪುಂಡ ಮಿನಿ? ಅಂದ್ ಮಿನಿ, ನಾಚಿಕೆ ಆಪುಂಡು. ಯಾನ್ ಈರ್ ಕರೆಕ್ಟ್ ವೀಡಿಯೋ ತೂತರ್ಡ ಗೊತ್ತಾಪುಂಡು ಇರೆಗ್. ಯಾನ್ ಉಲ್ಲೆ ವೀಡಿಯೋಡು, ಏರ್ ಬನ್ನಿ ಇಜ್ಜಿಂದ್. ಎಂಕುಲು ರಡ್ಡ್ ಜನ ಒಂಜೇ ಕಲರ್ ಡ್ರೆಸ್ ಪಾಡ್ದತೆ, ಶರ್ಟ್ ತೂಲೆಗೆ ಐಟ್ ಒಂಜಿ ಆನೆ ಅವೇ. ಮಡಿಕೇರಿಡ್ದು ಎಂಚಿನ ಕೊನತಾರ್? ಮಡಿಕೇರಿಡ್ದು ದಾಲೆಜ್ಜಿ, ಅವ್ಲು ಬರ್ತ್ಡೇ ಇತ್ತುಂಡ ಅಂಚ ಪೋಯಿನಿ, ಸಮ ಉನಸ್ ಮಲ್ತಿನಿ ಬತ್ತಿನಿ. ಬೊಕ್ಕ ಗೋಲ್ಡನ್ ಟೆಂಪಲ್ಗ್ ಬೊಕ್ಕ ಬೆದುರು ತೂವರ ಪೋಯಿನಿ. ನಿಸರ್ಗಧಾಮಗ್ ಒಂಜಿ ದಿನ ತಿರ್ಗಿನಿ, ಮನೆ ಒಂಜಿ ರೆಸ್ಟ್ ಮಲ್ತಿನಿ, ಕೋಡೆ ಬತ್ತಿನಿ. ಬೊಕ್ಕ ದಾಲೆಜ್ಜಿ. ಯಾನ್ ವೀಡಿಯೋಡು ಉಲ್ಲೆ, ಇರ್ ತೂಲೆಗೆ ಸರಿ. ಹಾ ಪನೊಂದುಲ್ಲೆರ್. ವೀಡಿಯೋ ಕರೆಕ್ಟ್ ತುಲ್ಲೆರ್, ವೀಡಿಯೋ ಉಲ್ಲೆ ಒಂಜೇ ಲೆಕ್ಕ ಸ್ಟಾರ್ಟ್ ಮಾಡಿದಾರೆ ರಡ್ಡ್ ಜನಲ. ನಾಚಿಕೆ ಆಪುಂಡ ಮೀ ಅತೆ. ನಾಚಿಕೆ ಪೊಣ್ಣು. ಚಂದ್ರ ಚಕ್ಕಲಕ್ಕೆ ಎಂಡೇರು. ಈರ್ ಪಟ್ನಿ. ಹಾ, ತೂವರ ಮಾತ್ರ ಪೋತುನಿಯೋ. ಅಂದನ್ ತುಯರ ಮಾತ್ರ ಬತ್ತುನು ಬೊಕ ಕೊನಾರ ದಾಲ ಇಜ್ಜಿ ರಕ್ಷಿತಕ್ಕ ತುಯರ ಮಾತ್ರ. ರೇಟ್ಲ ಜಾಸ್ತಿ. ಕೊನಪ್ಪನ ದಾದ ಮೂಲಿತ್ನಾನೆ ಅವ್ಲ ಇಪ್ಪುನು ಅವ್ಲಿತ್ನಾನೆ ಮೂಲ ಇಪ್ಪುನು. ಅವ್ಳು ರೇಟ್ ಜಾಸ್ತಿ ಮುಗಲತ್ತೆ. ಅವಳು ದಾಲ ಇತ್ತಿಜ್ಜಿ ಕೊನಾರ. ಪೂತದ ಇಜ್ಜಾಂಡೆ ಆ ಪೂತದಾಯಿ ಕನದೇರಿ ಪೂತದಾಯಿ ಬೈದನ್ ಕೋಡೆ ಅವು ಧರ್ಮದತ್ತೆ ಪೂತದೈ ಅವು ಉಂಡು ಅವು ಪೋಯಿನ ಒಲ್ಪ ಪೋಂಡಲ ಅವು ಕನಪೇರು ಐಕ್ ಕಮ್ಮಿ ಇಜ್ಜಿ ರಕ್ಷಿತಕ್ಕ ದುಡ್ಡು ಕೊಡ್ದತ್ತು ಫ್ರೀ ಇಲ್ಲಾರ್ದು ಕನದು ಅಲ್ಲ ಮೆಗ್ದಿನ ಎಲ್ಲಾರ್ದು ಕನದನ ಉಂಡು ಪೂತದೈ ಒಂಜಿ ನಾಲೈನ್ ಉಂಡ ಅಂದ್ ಜಾಸ್ತಿ ಉಂಡ ಅಂದ್. ಆಜಿ ಜನಕ್ಕೆ ಬಿ ಕೊರ್ಪರು. ಅಂದಂದ್ರೆ ರಕ್ಷಿತಕ್ಕ ಒಡೆಗ್ ಪೋಂಡ ಪೂತದೈ ಧರ್ಮಗು ಒಂಜಿ ಬರ್ಪುಂಡು ಅತೆ ಧರ್ಮಗು ಅವ್ವೇ ಅಗ್ಗಡೆ ತಿಕ್ಕುನಿ ಅಂದಂದು ಒಂಜಿ ಧರ್ಮ ತಿಕ್ಕುಂಡು ಅಗ್ಗಾಡ್ ಬೊಕ್ಕ ಪೂರ ಪಿರಿಯ ರಕ್ಷಿತ ಕತೆ ಜಿಂಡ ದಾಲೆಜ್ಜಿ ಅವೆಲ್ಲ ಇಲ್ಲಾರ್ದು ಪೂತದೈ ಒಂಜಿ ಫ್ರೀ ಇರ್ಲ ಅಂಚನೆ ಕನಪರಂದ ಅತೆ ಅಂಚೆ ಇರೆ ಗೊತ್ತಾಂಡವು. ರಡ್ಡೇ ಜನ ಐಡುಲ್ಲೇರ್ ದೂರ ಹೋಗ್ತೀರಿ ನೀ ಪೂರ. ಅಂದ ಅಂದಿಗೆ ಯಾರ್ಲ ಕನಪೇರಿಗೆ ಒಂಚಾರೆ ಗೊತ್ತುಂಡು ಅಂದು ಬನೊಂದುಲ್ಲೇರು. ಚಂದ್ರಾತ್ಯಾಕ ದೂರ ಪೋಯೇರಿ ಸುದ್ದಿ ಇಜ್ಜಾರ್ನ ಆರ್ ಕೆಬಿ ಕೊರೊಂದುಲ್ಲೇರ ಅಂದ್ ಆ ಉಲ್ಲೇರೆ. ಅಂದ್ ಕಂಡೆ ಕೇನ್ಪಿನಿ ದಾದೆ ಚಂದ್ರಾತಿ ಅಕ್ಕವು ಯಾನತ್ ಚಿಕ್ಕಮ್ಮ ಕೊನರ್ಪೇರು ಪನೊಂದುಲ್ಲೇರು ಆರ್ ಕನಪೇರು ಅತ್ತೆ ಅಂಚ ಇರೆ ಗೊತ್ತುಂಡು. ಹಾ ಅಂದ್ ಕಂಡದೆ ಕನಪಿನಿ ಪನ್ಯಾರು ಓ ಕಂಡದೆ ಕನಪಿನಿ ಅತೆ ಚಂದ್ರಾತಿ ಅಕ್ಕ ಕೇರ್ನಿಜ್ಜಿ ಕಂಡದೆ ಕನಪಿನಿ ಅತೆ ಕಂಡದ ಕನಾಡಿಗೆತೆ ಪೂತ ಗಿಡ ಬತ್ಕುಂಡು ಗೆಡ್ಡೆ ಕೇಂದ್ ಕನರ ಬಲ್ಲಿಗೆ ಅತೆ ಪೂರ ಪೂರ ಕಂಡದೆ ಕನವಾಡ್ಗೆ ಕಂಡದ ಕನತ್ತಂಡ ಎಡ್ಡೆಗೆ ಪೂತ ಗಿಡ. ಆ ಬಾಲೆ ಜೆತ್ತೆ ಇತ್ತೆ ಜೆಪ್ಪರ ಪೋಯಿ ತೆಮುಲ್ಪ ಇತ್ತೆ. ಕಂಡು ಅಂದಂದು ಕಂಡು ಚಂದ್ರತ್ಯಕ್ಕ ಕಂಡು ಏರ್ ಕಂಡು ಚಂದ್ರತ್ಯಕ್ಕ ಕಂಡು ಆ ಫಸ್ಟ್ ಕೇನು ಬೊಕ್ಕ ಕಂಡದ ಕನಪುನಿ ಅತ್ತೆ ಚಂದ್ರಾವತಿ ಅಕ್ಕ ಒಂದು ಫಸ್ಟ್ ಕೇನು ಬೊಕ್ಕ ಕಂಡದ ಕನಪುನಿ ಹೊರಕೇನು ಬೊಕ್ಕ ಕೊರ್ಜೆರಡ ಕಂಡು ನೆತೆ ಭಯಂಕರ ಉಲ್ಲಾರ ಇರು ಆಜಿ ಜನ ಉಲ್ಲ ರೈಡ್. ಮಡಿಕೇರಿ ಡೈಲಿ ಇಜ್ಜಿ ಕನ್ನತರೆಗೆ ಅಂದುಲ್ಲೆರು. ಇಜ್ಜಿ ಇಜ್ಜಿ. ಡೈಲಿ ಇಜ್ಜಿ. ವ್ಯಕ್ತಿನವಳು ಇಜ್ಜಿ ಗಾಡಿ. ಓಲು ಉಂಡ ಗೊತ್ತುಜ್ಜಿ, ಅವಳು ಇಲ್ಲಾಡಿತ್ತುಜ್ಜಿ ಡೈಲಿಯ. ಅಕಡೆ ಇಲ್ಲಿ ರಿಪೇರಿ ಪೂರ ಪೂತಗಿಡ ಮಸ್ತ್ ಇತ್ತು ನಾವು ಜೇಸಿ ಬೇಕು ಪೂರ ಚಲ್ಲ ಬಿಲ್ಲಿ ಹಾಕಿ ಇಜ್ಜಿ. ನೋ ಡೈಲಿಯಾ. ಬರ ಉರುಡು ಹಾಪುಜವು ಡೈಲಿಯ ಹೊರ ಮಾತ್ರ ಕುಡತೆ ಬೆಟ್ಟು ಪೂ ಹಾಪು ಸೈಪು ಅಡೇಗೆ. ನಾಲ್ಕು ಜನ, ಐದು ಜನ. ರಕ್ಷಿತ ಪೋಯರಂದ್. ಅಲ್ಪ ಆಪು ಆಪಿಲೆ ಆಪಿಲೆಕ್ಕ ನಮ ಅಲ್ಪ ಆಪು ಜತೆ ಬನೊಂದುಲ್ಲೆರ್. ಅವಂದು. ಅಂದೆ ಗೊತ್ತುಜ್ಜಿ ಚಂದ್ರಾತಿ ಅಕ್ಕ ಆದಿಪ್ಪೊಡು. ಅಂತ ಮೊನ್ನೆ ಕೊನೊಡಿ. ಅಲ್ಪ ಆಪಿಲೆಕ್ಕ ನಮನ್ ಅಲ್ಪ ಆಪುಜಿ ಪನೊಂದುಲ್ಲೆರ್ ಅಂದೆ ದಾದನ ಗೊತ್ತುಜ್ಜಿ. ಅಂದ್ ಪೂ ಹಾಪುಂಡು ಅವಳು ಬಲ್ಲ ಪೂ ಇಲ್ಲ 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 ತಂಡ ಎಲ್ಲಿ ಅವು ದೂರ ಉಂಡ ತಂಚಾದ್. ಇಲ್ಲ ಇಲ್ಲಿ ಪೂ ಹಾಪುಂಡು ಮತ್ತು ಗುಲಾಬಿ ಇಲ್ಲ ಕಸಿತ ಹಾಪುಂಡು ಕಂಡಿ ಮರ ಕೊರೋನಾಗ ಬಲ ಬಲ್ಲ ಇತ್ತು ಇಲ್ಲ ಮನೆ ಕಿರಿಗಿಂಡಿ ಹಾಪುಂಡು. ರಡ್ಡೆ ಜನ ಇಪ್ಪುನಿ. ಏಳು ಜನ, ಏಳು ಏಳು ಜನ ಯಾರದು ಪಾತೆರ್ನಗ್ಲತ್ತು. ಇದು ಗೊತ್ತುಂಟು. ಕೇನುಂಡ ಇಜ್ಜಿ ಅಂದ್ಲ ಗೊತ್ತಾಪುಜಿ ನೀ ಪನ್ಪುನಗ್ಲ ಏರ್ಲ ಇಜ್ಜೇರು. ಶಿವರಾಮ್ ಬ್ರದರ್, ಹಾಯ್ ಹಾಯ್ ಬ್ರದರ್. ಎಂಚೊಲ್ಲಾರು ಅನಸಾಂಡೆ ದಾದಾ ಸ್ಪೆಷಲ್ ಸಂಪನ್ನೆ ಬತ್ತೇರು ಪುರ್ರ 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 ಆಂಡ ಆಂಡ ಮೂಜಿ ಸರ್ತಿ ಆಂಡವೇ. ಏನು ಚೀಟ್ ಮಾಡ್ತಾರ? ಮೂಜಿ ಸರ್ತಿ ಆಂಡ್ ಆವಡತೆ ನನ ಬರ್ಚಿ ಯಾವ ಮೂಜಿ ಸರ್ತಿ. ಪತ್ತೊಂಜಿ ಜನ ಇಡುಟುಲ್ಲಾರು. ರಾಕೇಶ್ ಬ್ರದರ್, ಲೈಕ್ ಕೊರಿಯರೇ. ಲೈಕ್ ಕೊರ್ಜಾಡ ಒಂಜಿ ಲೈಕ್ ಕೊರ್ಲೆ. ಶಿವರಾಮ್ ಬ್ರದರ್ ಉಲ್ಲಾರೆ. ಒಂಜೇ ಮಲ್ತ್ ದೀನ ಇಪ್ಪೊಡು ಇಜ್ಜಾ ನಮಕ್ ಮಲ್ತ್ ಪಾಡುನ ತಾಕತ್ ಇಪ್ಪೊಡು ಪನೊಂದುಲ್ಲೆರ್. ದಾದ ರಾಕೇಶ್ ಬ್ರದರ್ ದಾದ ಅಂದ್ ಅರ್ಥ ಆಯಿಜಿ. ಒಂಜೇ ಮಲ್ತ್ ದೀನ ಇಪ್ಪೊಡು ಇಜ್ಜಾ ನಮಕ್ ಮಲ್ತ್ ಪಾಡುನ ತಾಕತ್ ಇಪ್ಪೊಡು. ದಾದ ಮಾರ್ರೆ. ನೀರಿಕ್ಕೊಂಡೆ. ಎಂಚಿನ ಗೊತ್ತುಜ್ಜಿ ಎಂಕ ದಾದ ಅಂದ್ ಗೊತ್ತಾಯಿಜವು. ಡೈಟಿಗೆ ಬಂದಿರ್ತಾರೆ ಆಗ್ತಾ ಇದೆಯಲ್ಲ ಏನಕ್ಕೆ ರಜೆ. ರಡ್ಲ ಇಜ್ಜಂಡ ಇಂಚ ಬಂಜಿ ಸೂ ಟೀ ಟೀ ಬಾಲ್ವೆ ಮಲ್ಪೊಡು. ಬಂಜಿ ಸೂಟೆ ಬಾಲ್ವೆ ಮಲ್ಪೊಡು. ರಡ್ಡಲ ಇಜ್ಜಂಡ ಇಂಚ ಬಂಜಿ ಸೂಟೆ ಬಾಲ್ವೆ ಮಲ್ಪೊಡು ಪನೊಂದುಲ್ಲೆರ್. ದಾದಾ ರಾಕೇಶ್ ಬ್ರದರ್, ದಾದಾ ಅಂಡ್ ವಿಷಯ? ಡಯಟ್. ಹ್ಮ್ ದಾಯೆಗ್ ಅಂಚ ಪನೊಂದುಲ್ಲರ್ ಇಂದ್ ಗೊತ್ತಾಪುಜಿ. ಒಂಜೇ ಮಲ್ತ್ ದಿನ ಇಪ್ಪೊಡು ಪಂಡರ್. ಇಜ್ಜಾ ನಮಕ್ ಮಲ್ತ್ ಪಾಡುನ ತಾಕತ್ ಇಪ್ಪೊಡು. ರಡ್ಲ ಇಜ್ಜಂಡ ಇಂಚ ಬಂಜಿ ಸೂಟೆ ಬಾಲ್ವೆ ಮಲ್ಪೊಡು ಪನೊಂದುಲ್ಲೆರ್. ದಾದಾಂಡ್? ದಾಯೆ ಅಂಚ ಪನೊಂದುಲ್ಲರ್ ಇಂದ್ ಗೊತ್ತಾಯಿಜಿ. ಯಾನ್ ಪಾತೆರ್ನ ಕೇನುಂಡ ಆಯಿನಂದ್ಲ ಗೊತ್ತಾವೊಂದಿಜ್ಜಿ. ಅಂಚತ್ ಕೆಲವೆರ್ನ pose, life style ತೂನಗ, ಕೋಟ್ಯಾಧಿಪತಿ ಲೈಫ್ ತೂನಗ ಮನುಷ್ಯ ಸಹಜ ನಂಜಿ ಮಚ್ಚರ ಆಪುಂಡು ಮನಸ್ಗ್ ಪನೊಂದುಲ್ಲೆರ್. ಕರೆಕ್ಟ್ ಪಂಡ. ಓ ಅಂಚನೆ. ಓಕೆ. ಅಂಚ ಪನ್ನೆರ್. ಅಂದ್ ಅಂದ್, ಅವು ಕರೆಕ್ಟ್ ಬಂಡೇರಾರು. ಅಂಚತ್ ಕೆಲವೆರ್ನ pose, life style ತೂನಗ, ಕೋಟ್ಯಾಧಿಪತಿ ಲೈಫ್ ತೂನಗ ಮನುಷ್ಯ ಸಹಜ ನಂಜಿ ಮಚ್ಚರ ಆಪುಂಡು ಮನಸ್ಗ್. ಓ ಅಂಚ ಪಂಡಾರೆರ್. ಆರ್ ಪಂಡೆ 100ಕ್ಕೆ 100 ಕರೆಕ್ಟ್ ಅವು. ಉನಸಾಂಡೆ ರಾಕೇಶ್ ಬ್ರದರ್ ಇರ್ನ. ನಮ ಪೂರ ಇನಿ ಬೆಂದ್ಂಡ ಎಲ್ಲೆ ಖರ್ಚಿ ಮಲ್ತ್ ದಿನಲ ದಾಲ ಇಜ್ಜಿ ಮಲ್ಪೆರೆಲ ಅವಕಾಶ ಇಜ್ಜಿ ಪನೊಂದುಲ್ಲೆರ್. ನಮ ಪೂರ ಇನಿ ಬೆಂದ್ಂಡ ಎಲ್ಲೆ ಖರ್ಚಿ ಮಲ್ತ್ ದಿನಲ ದಾಲ ಇಜ್ಜಿ ಮಲ್ಪೆರೆಲ ಅವಕಾಶ ಇಜ್ಜಿ ಪನೊಂದುಲ್ಲೆರ್. ದಾದನ ಬೇಜಾರ್ಡುಲ್ಲೆರ್ ರಾಕೇಶ್ ಬ್ರದರ್. ಇನಿ ಬೆಂದ್ಂಡ ಇನಿಯೇ ಖರ್ಚಾಪುಂಡು. ಇಂಚ ಪೂರ ಅವಸ್ಥೆ ಅತೆ. ನಮಕ್ ಅವಕಾಶ ಇಜ್ಜಿ ಮಲ್ತ್ ದೇವರ ಅವಕಾಶ ಇಜ್ಜಿ ಏರ್ಲ ಮಲ್ತ್ ದೀತುಜೆರ್ ನಮರ್ದ್ ಮಲ್ಪರ್ಲ ಅವಕಾಶ ಇಜ್ಜಿ ಪನೊಂದುಲ್ಲೆರ್ ರಾಕೇಶ್ ಬ್ರದರ್ ಅಂದಂತ. ಕರೆಕ್ಟ್. ಆ ಸತೀಶ್ ಅಣ್ಣೆ ಬಲೆ ಬಲೆ ಸ್ವಾಗತ ಇರೆಗ್. ಹಾಯ್, ಲೈಕ್ ಕೊರ್ತೆ ಪನೊಂದುಲ್ಲೆರ್. Okay. Thank thank you. You Satish ಅಣ್ಣ. ವನಸ್ ಆಂಡ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಇರೆಗ್? ಸತೀಶ್ ಅಣ್ಣ ಕೇನುಂಡತ್ತೆ ಕೇನುಜಿಂಡ ಕೇನುಜಿ ಮಲ್ಲೆವೆ. ಚಂದ. ಇರೇನ್ ಕಾತೊಂದಿತ್ತೆ ಕಡೆ ಇರೇನ್ ಕೇಣೇರ್ ಚಂದ್ರಾವತಿ ಅಕ್ಕ ಅರ್ಲ ಪೋಯೆರ ಅಂದಿತ್ತೆ. ರಕ್ಷಿತಕ್ಕ. ಅಣ್ಣ 10 ಜನ ಹೈಡೆಡ್ ಉಲ್ಲೆರ್, ಏರ್ ಪೂರ ಉಲ್ಲೆರ್ ದಾದ ಅಂದ್ ಗೊತ್ತುಜ್ಜಿ. ಕಮೆಂಟ್ ಪಾಡ್ನಗಲು ಒಂಜಿ ಲೆಕ್ಕ ಒಂಜಿ ರಡ್ಡ್ ಮೂಜಿ ಜನ ಮಾತ್ರ. ಪೂರ ಕೆಬಿ ಕೊರ್ಪುಂಡು ದಾದ ಪಾತೆರ್ರೆ ಲೈವ್ ಒಂದು. ವನಸಾಂಡ್ ಸ್ಪೆಷಲ್ ಬಸಲೆ. ಓ, ಸ್ಪೆಷಲ್ ಬಸಲೆ ರೇಗ್ ಇನ್ನು ಕೆತ್ತಿಜ್ಜಾ ಕೇನುಂಡು ಬನೊಂದುಲ್ಲೆರ್. Okay, thank you ಸತೀಶಣ್ಣ. ಸವಿತಕ್ಕ ಬತ್ತೀರ. ಹಾಯ್ ಅಣ್ಣಕ್ಕ ಪನೊಂದುಲ್ಲೆರ್. ಹಾಯ್ ಸವಿತಕ್ಕ, ಎಂಚೊಲ್ಲರ್? ಬಾರಿ ಅಪರೂಪ ಆತೀರ್ ಸವಿತಕ್ಕ. ಸ್ವಾಗತ ಇರೆಗ್ ಲೈವ್ಗೆ. ಎಂಚೊಲ್ಲರ್? ವನಸಾಂಡೆ ದಾದಾ ಸ್ಪೆಷಲ್ ಸವಿತಕ್ಕಾಗ್? ಈ ರಾತ್ರಿ ದಂಬು ಕಟ್ಟುದು ಫಾಸ್ಟ್ ಪಾತೆರ್ದಾರ ಅತ್ತಲ ಒಂದು. ಸವಿತಕ್ಕನ ವನಸಾಂಡೆ ದಾದಾ ಸ್ಪೆಷಲ್? ಏರ ಲೈಕ್ ಕೊರ್ತಿಜಾರ್ಡ ಒಂಜಿ ಲೈಕ್ ಕೊರ್ಲೆ ಬೇಗ ಬೇಗ. ಲೈಕ್ ದಿವೆ ಮತ್ತೆ. ಲೈಕ್ ಇಂಪಾರ್ಟೆಂಟ್, ಪಾತೆರ್ಲ ಇಂಪಾರ್ಟೆಂಟ್. ತೆತ್ತಿ ಇಜ್ಜಿ, ಖಾಲಿ ಆತುಂಡುಗೆ ಅಂಗಡಿಡು. ಮೆಂತೆ ಸೊಪ್ಪುದ ಪಲ್ಯ ಅತೆ. ಓ, ಇರ್ ಸೊಪ್ಪು ತಿನ್ಪರ ಅತೆ ಸವಿತಕ್ಕ? ನಾನು ಸುಕ್ಕ ಬಂದು ತಿಂದು ತಿಂತೇನೆ. ಸೊಪ್ಪು ತಿಂಡೆಡ್ಡೆ. ತಿರ್ಗುಂಡ ಸತೀಶ್ ಅಣ್ಣ. ಓ ದೇವ್ರೇನೆ, ಎಂಚಿನ ತಿರ್ಗುನು ಮಾರ್ರೆ. ಇನ್ನಂತ ನೆಟ್ವರ್ಕ್ ಎಡ್ಡೆಜ್ಜಿ ಸತೀಶ್ ಅಣ್ಣ. ರಾಕೇಶ್ ಪ್ರಭು ಎನ್ನ ಆ ಟೈಮ್ ಡೇ ಬಾಂಬೆಡ್ ಮಲ್ಲ ಡಾನ್ ಕೋಟ್ಯಾಧಿಪತಿ ಪನೊಲ್ಲೆರ್ ಅಂದೇ ರಾಕೇಶ್ ಬ್ರದರ್. ಓ, ಇರ್ನ ಅಜ್ಜೆರ್ ಅಪಗನೆ ಆ ಟೈಮ್ ಡೇ ಕೋಟ್ಯಾಧಿಪತಿ, ಬಾಂಬೆಡ್ ಮಲ್ಲ ಡಾನ್ ಅತ್ತೆ. ಸರಿ ಅಂಡ್ ಪನ್ಲೆ ಪನೊಂದುಲ್ಲೆರ್ ಸತೀಶನೆ. Okay okay, thank you. ರಾಗಿ ಮುದ್ದೆಗೆ ಅವೇ, ರಾಗಿ ಮುದ್ದೆಗೆ ಅವೇ ಸೂಪರ್ ಪನೊಂದುಲ್ಲ. ರಾಗಿ ಮುದ್ದೆಗೆ ಸೂಪರ್ ಆಪುಂಡು ಪನೊಂದುಲ್ಲೆರ್ ಸವಿತಕ್ಕ. ಅಂದೆ ಆಂಡ ಪೂರ ಕಳೆಯೊಂದು ಊರುಡು ಬತ್ತ್ ಕುಲ್ಲಿಯೆರ್. ಓ, ಆ ಬಾಂಬೆಡ್ ಅಪಗ ಮಲ್ಲ ಡಾನ್ ಆದಿತ್ತೆರ್. ಆಂಡ ಊರುಗ್ ಬತ್ತುದು ಪೂರ ಕಳೆಯೊಂಡು ಕುಲ್ಲಿಯೆರ್. ಅಂಚ ನಿಕ್ಲೆಗ್ಲ ಇಜ್ಜಿ, ಅರೆಗ್ಲ ಇಜ್ಜಿ ರಾಕೇಶ್. ಸತೀಶನೇ ಪನೊಂದು ನೆಟ್ವರ್ಕ್ ತಿರ್ಗರೆಗ್ ಪೋತು ಇಜ್ಜಿ. ಐಕ್ ನೆಟ್ವರ್ಕ್ ನೆಟ್ವರ್ಕ್ ಹುಷಾರಿಜ್ಜಿ. ಜ್ವರ. ಆ ಟೈಮ್ ಆರ್ ಕೋಟ್ಯಾಧಿಪತಿ ಆದಿತ್ತೆರ್ ಅತೆ. ನೆಟ್ವರ್ಕ್ ಸುತ್ತು ಬರ್ಪುನೆ ಸತೀಶ್ ಅಣ್ಣ. ಹೊರೊರ ಪೋಪು ನೀವು ನೆಟೆ ಎನೆ ತಿರ್ಗೋ ಅಂದ್ ಇಪ್ಪುಂಡು. ಜಾಗ ಚೇಂಜ್ ಸುಖ ಇರ್ತದೆ. ಸತೀಶನೇ ಪನೊಂದುಲ್ಲೆರ್ ಎನ್ನ ಅಮ್ಮೆರ್ ಮಲ್ತ್ ದೀತೆರ್ ಯಾವು ಎಂಕ್ ಬೇಲೆ ಪೋಡು ಅಂದ್ ಇಜ್ಜಿ ಪನೊಂದುಲ್ಲೆರ್. ಓ, ಅಂದೆ ಸತೀಶ್ ಅಣ್ಣ. ಈರ್ ಇನಿ ಪನ್ನೆ ಅಮ್ಮೆರ್ ಮಲ್ತ್ ದೀತೆರ್, ಇರೆಗ್ ಬೇಲೆಗ್ ಪೋಡು ಇಜ್ಜ ಮಾರ್ರೆ. ಚಾನ್ಸ್ ಮಾರ್ರೆ ಇರ್ನ. ಅರೆ, ಚಾನ್ಸ್. ಅಂದ್ ಮಾರ್ರೆ, ಎಂಕ್ಲೆಗ್ ಮಲ್ತಿತ್ತೆರ್, ಜಾಸ್ತಿ ಇಜ್ಜಿ, ಚುಚೂರು. ಅಂಚಾದ್ ಎಂಕ್ಲೆ ಬೇಲೆ ಪೋಡಾಪುಂಡು. ಕಣ್ಣನ ವನಸ್ ಆಂಡ ಆ ವನಸ್ ಆಂಡ್ ಸವಿತಕ್ಕ. ಎಂಕ್ಲೆಗ್ಲ ವೆಜ್. ಟೊಮೆಟೊ ಸಾರು. ಸತೀಶಣ್ಣ ತೆಲ್ಕೆ ಬತ್ತನಲ್ಲ ಈ ಕಡೆ. ಅಮ್ಮೆರ್ ಮಲ್ತ್ ದೀತೆರ್ ಅತ್ತಂಚಾರೆ ಬೇಲೆ ಪೋಡುಂದು ಇಜ್ಜಿ. ಇಪ್ಪಡು ಇಪ್ಪಡು. ಸತೀಶಣ್ಣ, ಚಳಿ ಉಂಡ ಅಂಚಿ? ರಾಕೇಶ್ ಅದ್ರ ಪೋಯರಾ? ಹಾ, ಉಲ್ಲೆರ್ ಉಲ್ಲೆರ್. ಮನುಷ್ಯಗ್ ಏತ್ ಜನ್ಮ ಉಂಡು ಪಂದ್ ತೂತಿನಕ್ಲ್ ಇಜ್ಜಿ. ಆಂಡ ಇಪ್ಪುನ ಒಂಜಿ ಜನ್ಮ ಆಂಡಲ ಐಷಾರಾಮಿಯಾದ್ ಕಳೆಯೊಡು ಪನ್ಪಿನ ಎನ್ನ ಆಸೆ. ಆಸೆ ಅದೇ ಅದೇ ಒರಿಂಡ್, ಆಸೆ ಅದೇ ಒರಿಂಡ್. ಒಂದ್ ರಾಕೇಶ್ ಬ್ರದರ್, ಅವ್ ಮಾತೆರ್ಲ ಅಂಚನೆ ಮಾರೆ. ಆಸೆ ಆಸೆಡೇ ಪೋಯಿನಿ. ಆಸೆ ಆಸೆ. ಎಂಕಲ ಆಸೆ ಏಪಲ ಆಸೆನೇ ಅದು ಒರಿಂಡು. ಕರೆಕ್ಟ್ ಉಂಡು. ಅಂದ್ ಕರೆಕ್ಟ್. ಮನುಷ್ಯಗ್ ಏತ್ ಜನ್ಮ ಉಂಡು ಪಂದ್ ಗೊತ್ತಿಜ್ಜಿ, ತೂತಿನಕ್ಲ್ ಇಜ್ಜಿ. ಆಂಡ ಇಪ್ಪುನ ಒಂಜಿ ಜನ್ಮ ಆಂಡಲ ಐಷಾರಾಮಿಯಾದ್ ಕಳೆಯೊಡು ಪನ್ಪಿನ ಎನ್ನ ಆಸೆ. ಆಸೆ ಅದೇ ಒರಿಂಡು, ಆಸೆ ಆಸೆ ಅದೇ ಒರಿಂಡು ಅತ್ತೆ. ಅಂದ್ ಮಾರೆ. ಒರಿ ಮಲ್ಲ ಸ್ಲ್ಯಾಪ್ ಇಲ್ಲಿ ಕಟ್ಟದೆ ಆಸೆ. ಒರಿ ಕಟ್ಟಿ ಎಂಕ್ಲೆ ಕಟ್ರ ಆಪುಂಡ? ಇಜ್ಜಿ. ಮಲ್ಪುನ್ ದಾದ ಪೂರ 90 ಉಂಡೆ ಪನೊಂದುಲ್ಲೆರ್ ಸತೀಶನ್ನೆ. ನೈಂಟಿದಾರು ಬೈಜೇರು ಸತೀಶಣ್ಣ ಕೋಡೆ ಬೈದೇರು. ಈರ್ ಬೊಕ್ಕ ದೂರ ಬೈನಿ ಸತೀಶಣ್ಣ. ಈರು ಪನಂದೆ ಪೋತಾರತ್ತೆ ಕೋಡೆ. ಇತ್ತು ಲೆತ್ತು ಲೆತ್ತು ಲೆತ್ತುದು ಮಾರೆ ಮಗರ್ದೆ ಕೋಡೆ. ಹೆಚ್ಚಿನ ಲೆತ್ತು ಮಗಿರ್ದು. ಅಂದು ಮಾರೆ ಏತು ಲೆತ್ತು ನಾಗೇಶನ್ನೇ ಬತ್ತೀರ ಆರ್ ಬೊಕ್ಕ ಇಜ್ಜೇರು ಸತೀಶನ್ನೇ. ಆ ಬತ್ತೆರತ ನಾಗೇಶನ್ನೇ ತುಲ್ಲೆ ಪನ್ನಗನೆ ಬತ್ತೇರು. ಜೈ ಶ್ರೀರಾಮ್ ಪನೊಂದುಲ್ಲೆರ್. ಬಲೆ ಬಲೆ ನಾಗೇಶಣ್ಣ ಸ್ವಾಗತೆರೆಗ್. ಲೈಕ್ ಕೊರ್ಜೆರಡ ಒಂಜಿ ಲೈಕ್ ಕೊರ್ಲೆ. 90 ಬತ್ತುಂಡತ್ತೆ ಸತೀಶಣ್ಣ ತೂಲೆ. ಆರ್ನ ಸುದ್ದಿ ದೆಪ್ಪುನಗ ಆರ್ ಉಲ್ಲೇರು. ಅಲ್ಲ ಏತ್ ಬೋಡು ಪರ್ಲೆ ಸತೀಶಣ್ಣ. ಬೊಕ್ಕ ನಾಯಿನ ಪತ್ತಿನ ಪಿಲಿಂದ ಬೀಲಡ್ ಬತ್ತ ಒಯ್ತು ದಕ್ಲೆ. ಅರ್ ಮಂಡೆ ಹೆಚ್ಚಿರ್ತಾರೆ ಅಂಚ ಪೋಯಿನ. ಏರೆಗ್ ಪೂರ 90 ಬೋಡು ಪರೊನ್ಲೆ. ಪರ್ದು ಬತ್ತೆರ್ಲೆ. ಆ ಅಂದ ಅಂದ್ ರಾಕೇಶ್ ಬಗರ ಆನ ಮಗೆ ಆನ್ಯಾಯೆ ಬೆಂದುದು ಆಂಡ ಬೆಂದುದೇ ಆ ಇಪ್ಪರೆ ಬಲ್ಲಿ. ಅಂದ ಅಂದ ಆನ್ ಮಗೆ ಆಯ್ನೆ ಬೆಂದದು ತಿನ್ನೋಡು ಆಂಡ ಬೆಂದುದೇ ಆವೊಡು ಪನ್ಪಿ ಲೆಕ ಇಪ್ಪರೆ ಬಲ್ಲಿ. ಬೆನರ್ಲ ಬೆನ್ನೋಡು ಇಲ್ಲಡ್ಲ ಇಪ್ಪೊಡು ಅಂಚಂಡ. ಏಪಲ ಬೆಳೆ ಪರ. ಏಪಲ ಬೆನರ ಪರ ಆಪುಜತೆ ಅವು ಕರೆಕ್ಟ್ ಪಾಯಿಂಟ್ ಇರ್ನ. ನಾಗೇಶನ್ನೇ ಪನೊಂದುಲ್ಲೆರ್. ರಾಯ್ ಸತೀಶಣ್ಣ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಅಂದುಯೆ ಯಾನ್ ಬಾಬಾ ಉಲಾಯಿ ಪಾಡ್ರೆಗ್ ಪೋಯೆ ಬೊಕ್ಕ ಬತ್ತೆ ಲೈವ್ಗ್ ನಿಗುಲು ಪೋದು ಆತುಂಡು. ಈರ್ ಬಾಬಾನ್ ಉಲಾಯಿ ಪಾಡ್ರ ಬತ್ತುನು. ಆ ಒಂಜೆ ಬಾಬೆ ಇಪ್ಪುನತ ಅಂಚ ಅವೆಲ್ಲ ನನ ಪಿಲಿ ಕೊನಪುನು ಬೊರ್ಚಿಂದ್ ಬಾಬಾನ್ ಉಲಾಯಿ ಪಾಡ್ರ ಬತ್ ಪೋಯಾರ್ ಈರ್. ಅಪಗ ಎಂಕುಲ್ಲ ಪೋದಾತುಂಡು ಅತೆ. ಓ ಈರ್ ಪನ್ಪರ್ಡ ಆತು ಯಾನ್ ಬಾಬಾನ್ ಉಲಾಯಿ ಪಾಡ್ದ್ ಬರ್ಪೆ ಈರ್ ಪಂಡಿಜರತ ಗೊತ್ತಾಯಿಜಿ ಸತೀಶಣ್ಣ. ಎರೆಗ್ ಪಿಂಟು ಬೋಡು ದೆತ್ತೊನ್ಲೆ. ಹಾಯ್ ನಾಗೇಶಣ್ಣ ಒಡೆಗ್ ಪೋತಾರ ಮಾರೆ ಸುದ್ದಿ ಇಜ್ಜಿ ಮಸ್ತ್ ದಿನ ಆಂಡ್. ಕೋಡೆ ಬೈದೇರು. ಆರ್ ಮಂಡೆ ಇತ್ತು. ಸತೀಶಣ್ಣ ಕೋಡೆ ಬೈದೇರು ನಾಗೇಶಣ್ಣ. ಈರೇ ಇಜ್ಜಾಂಡ್ ಈರ್ ಬಾಬಾನ ಉಲಾಯಿ ಪಾಡ್ರ ಪೋಯರತ್ತ. ಬಾಬಾನ ಬುಡ್ರೆ ಅಪ್ಪ ನಾನು. ನಾಗೇಶಣ್ಣ ಬಚ್ಚಂಗಾಯಿ ಬತ್ತುಂಡು. 90 ಬೋಡನಕ್ಲೆಗ್ 90, ಪಿಂಟು ಬೋಡನಕ್ಲೆ ಪಿಂಟು, ಬಚ್ಚಂಗಾಯಿ ಬೋಡನಕ್ಲೆ ಬಚ್ಚಂಗಾಯಿ. ಪುಚ್ಚಿದಾನೆ ಗಡಿ ಗಡಿ ಬಾಜಿನ. ಚಳಿ ಅತ್ತೆ ಅಂಚೆ ಎರ್ಲೆ. ಪಿಜಾಡಿ ಉಂತು ಚಳಿಕ್. ಆ ಸತೀಶಣ್ಣ ಅಗುಡೆ ವಾಡ್ಯಾರೆ. ಓಕೆ ಓಕೆ thank you. ಚಳಿ ಅಂತ ಕಡಿಮೆ ಆವು ನನ್ನ. ಕುಡ್ಲಾಡ್ ಚಳಿ ಉಂಡು ಬನೊಂದುಲ್ಲೆರ್ ನಾಗೇಶನ್ನೇ. ಓ ಚಳಿ ಉಂಡೆ ಕುಡ್ಲಾಡ್ಲ. ಕುಡ್ಲ ಚಳಿ ಇರೆಗ್. ಸತೀಶಣ್ಣ ಅಗುಡೆ ವಾಡಿಯರ್. ಅಂತೆ ಬೆಚ್ಚಾರ ಸುರಾಂಡ್ ಸತೀಶಣ್ಣ. ಸತೀಶನ್ನೇ ಚಳಿ ಕಮ್ಮಿ ಉಂಡು ಬನೊಂದುಲ್ಲೆರ್. ಓ ಕಮ್ಮಿ ಉಂಡಾ. ನಾಗೇಶಣ್ಣ ನೆಟ್ವರ್ಕ್ ಇಜ್ಜಿ ಬನೊಂದುಲ್ಲೆರ್ ಕೇನುಜ ಅಂದ್. ಸತೀಶಣ್ಣ ಎಂಚ ಕೇನುಂಡ ಇಜ್ಜಾ. ಇರಲ್ಪ ಅಗುಡೆ ಪಡ್ಯಾರಂದೆ ಅಂಚೂರು ಇಕರವತ್ತೆ ಮಾರೆ. ಜೋರು ಬೆಚ್ಚಾರ ಸುರಾಂಡ್ ಪ ನೆಟ್ವರ್ಕ್ ಉಂಡ ಅಂದ್. ಪನೊಂದು ಒರೊರ ಪೋಪುಂಡು ಒರೊರ ಸರಿ ಆಪುಂಡು. ಇಂಚಿನ ಸತೀಶಣ್ಣ ಅವು ದಾನೆ ಅಂಚ ಆಪುನು. ಕುಡ ಮೂಜಿ 90 ಬತ್ತುಂಡು ಸತೀಶಣ್ಣ. ಇತ್ತೆ ಪರೋಡ ಆಪುಂಡು ಅಂದ್ ಜಾಸ್ತಿ. ನೆಟ್ವರ್ಕ್ ಪೋನ ಬೆಚ್ಚ ಆಪುಂಡು. ಐನ ಐಡುಲ್ಲೆರ್ ಕೆಬ್ಬಿ ಕೊರೊಂದುಲ್ಲೆರ್.